Hi friends, ಬಲೆ ನಮ್ಮ ಇನ್ನೊಂಜಿ ಸ್ಪೆಷಲ್ ಆಮ್ಲೆಟ್ ಮಲ್ಪುಗ ತೂನಗನೆ ಏತ್ ಲಾಯ್ಕ್ ತೋಜೊಂದುಂಡತೆ ಟೇಸ್ಟ್ಲ ಅಂಚನೆ ಆಪುಂಡು ಎಂಚ ಮಲ್ಪುನೊಂದು ತೂಕ ಬಲೆ ಮೂಲು ಒಂಜಿ ಮಲ್ಲ ಚಮಚದಾತಿ ಅನ್ಮೂಲು ಎಣ್ಣೆ ಪಾಡೊಂದುಲ್ಲೆ ಬನಲೆಗ್ ಎಣ್ಣೆ ಬೆಚ್ಚಾಕಿನ ಮುಲ್ಲು ನೀರುಳ್ಳಿ ಪಾಡಿಯೆ ರಡ್ಡು ನೀರುಳ್ಳಿ ಕೊಚ್ಚಿದ ಪಾಡ್ದೆ ನೆನತೆ ಫ್ರೈ ಮಲ್ಪುಗ ಒಂಜಿ ರಡ್ಡು ಮೂಜಿ ನಿಮಿಷ ಫ್ರೈ ಮಲ್ಪೊಡು ಇತ್ತೆ ಒಂಜಿ ರಡ್ಡು ಕಾಯಿ ಮುಂಚಿನ ಸಣ್ಣ ಕೊಚ್ಚಿದ ಪಾಡಿಯೆ ಇತ್ತೆ ನೀರುಳ್ಳಿ ಕಾಯಿಂಡು ಇತ್ತೆ ಟೊಮೆಟೊ ಪಾಡ್ಗ ಒಂಜಿ ಮಲ್ಲ ಟೊಮೆಟೊ ಪಾಡ್ದೆ ಕೊಚ್ಚಿದು ಇತ್ತೆ ನೀರುಳ್ಳಿ ಟೊಮೆಟೊ ಪೂರ ಒಟ್ಟಿಗೆ ನೆಟ್ಟು ಫ್ರೈ ಆವಡು ಟೊಮೆಟೊ ಸರಿ ಬೇಯೋಡು ಟೊಮೆಟೊ ಬೇಯ್ತುಂಡು ಫ್ರೈ ಆಂಡು ಇತ್ತೆ ನಮ್ಮನೆಕ್ ಮಸಾಲೆ ಪಾಡೋಡು ಮುಲು ಅರ್ಧ ಚಮಚನು ಕೆಂಪು ಮುಂಚಿದ ಪೊಡಿ ಪಾಡ್ದೆ ಕಾಲು ಚಮಚದತ್ತು ಕೊತ್ತಂಬರಿದ ಪೊಡಿ ಜೀರಿಗೆದ ಪೊಡಿ ಕಾಲು ಚಮಚ ಬೊಕ್ಕ ಮಂಜಲ್ದ ಪೊಡಿ ಕಾಲು ಚಮಚ ನಾನು ಪೂರ ಎತ್ತೆ ರೋಸ್ಟ್ ಮಲ್ಪುಗ ಒಂಜಿ ರಡ್ಡು ನಿಮಿಷ ಲಾಯ್ಕಡು ರೋಸ್ಟ್ ಆವಡು ಮಸಾಲ ಇತ್ತನೆಕ್ಕು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಒಂಚೂರು ಜಾಸ್ತಿ ಪಾಡೋಡು ಕೊತ್ತಂಬರಿ ಸೊಪ್ಪು ಲಾಯ್ಕ್ ಆಪುಂಡು ಇತ್ತೆ ಮಿಕ್ಸ್ ಮಲ್ತದು ಇಂಚ ದೀಕ ಮಸಾಲೆ ರೆಡಿ ಆಂಡು ಇತ್ತೆ ಮೂಲಿಯಾನು ಐನ್ ತೆತ್ತಿದ್ದು ತೊಂದೆ ಒಂದಿನತ್ತೆ ನೆಕ್ ಬೌಲುಗೊಂಜಿ ಪಾಡ್ಗ ಇಂಚ ಪುಡತ್ತದು ಬೀಟ್ ಮಲ್ಪಲೆ ಒಂಚೂರು ಒಂತೆ ಪೊರ್ತು ಬೀಟ್ ಮಲ್ಪೊಡು ಇತ್ತೆ ಉಪ್ಪು ಪಾಡ್ಗ ಒಂಜಿ ಚಮಚ ಉಪ್ಪು ಪಾಡಿ ಅನ್ಮೋಲು ಇತ್ತೆ ಸರಿ ಬೀಟ್ ಮಲ್ಪೊಡು ಒಂಜಿ ರಡ್ಡು ಮೂಜಿ ನಿಮಿಷ ಲಾಯ್ಕಡ್ ಬೀಟ್ ಮಲ್ಪೊಡು ಎಡ್ಡೆ ಬೀಟ್ ಮಲ್ತಂಡನೆ ಅವು ಆಮ್ಲೆಟ್ ಇಂಚ ಉಬ್ಬುಂಡು ಸಾಫ್ಟ್ ಆಪುಂಡು ಇತ್ತನಿಕ್ ನಮ್ಮ ಮಲ್ದಿನ ಮಸಾಲೆ ಪಾಡ್ಗ ಒಂದು ಮಸಾಲೆ ದಾಯಿಗಿಂಚ ಫ್ರೈ ಮಲ್ತು ಪಾಡ್ನು ಪಂಡ ಇಚಿಂಡ ನಮ್ಮ ನಾರ್ಮಲ್ ಆಮ್ಲೆಟ್ ಮಲ್ಪನಗ ಅವು ನೀರುಳ್ಳಿ ಪಚ್ಚಿ ಪಚ್ಚಿದ ಲೆಕ್ಕ ಆಪುಂಡು ಒಂದು ಫ್ರೈ ಮಲ್ತು ಪಾಂಡ ಲಾಯ್ಕ್ ಆಪುಂಡು ಟೇಸ್ಟ್ ಒಂದೊಂಥರ ಡಿಫ್ರೆಂಟ್ ಟೇಸ್ಟ್ ಇತ್ತೆ ಮಸಾಲೆ ಪಾಡಿ ಅನ್ನಿಕ್ ಒಂದನ್ನು ಪೂರ ಇತ್ತೆ ಮಿಕ್ಸ್ ಮಲ್ಪುಗ ಒಂದು ಮಿಕ್ಸ್ ಆಂಡು ಇತ್ತೆ ಒಂದು ದುಂಬುದನೆ ಪ್ಯಾನ್ ಎಕ್ಕಡ್ದನೆ ಪ್ಯಾನ್ ಅಂದಿತ್ತುಂದೆ ನಿಕ್ಕಿತ್ತೆ ಕುಡೊಂಜಿ ಚಮಚ ಎಣ್ಣೆ ಪಾಡೋಡು ಇತ್ತೆ ಒಂದು ಮಿಕ್ಸ್ಚರ್ನ ಪಾಡ್ಗ ಮಲ್ತಿತ್ನ నేను ಕಲಡವರೆ ಪೂರ ದಾಲಜ್ಜಿ ಅಂಚನೆ ಪಾಡ್ದು ಇತ್ತೆ ಬಾಯಿ ಮುಚ್ಚಿದು ಬೇಯ್ಪಾಡು ನಮ್ಮ ಒಂಜಿ ಎಲೆಡ್ಮ ನಿಮಿಷ ಬೇಯೋಡು ಗ್ಯಾಸ್ ಮಸ್ತ್ ಸ್ಲೋ ದಿವೋಡು ಇಜ್ಜಿ ನಾಡಿಟ್ಟು ಕಂಟುಂಡು ತಾಂಡು ಎಡ್ಮ ನಿಮಿಷ ತುಲೆ ಎತ್ ಲಾಯಕಡು ಉಬ್ಬುದುಂಡು ಕಾಯ್ದುಂಡು ಅಡಿಟ್ಟು ಲಾಯಕಡು ಕಲರ್ಲಲ್ಲಿ ಶೋಕು ಬರ್ಪುಂಡು ಇತ್ತೆ ಒಂದೇ ನಮ್ಮ ಉಲ್ಟಾ ಪಾಡ್ಗ ಉಲ್ಟಾ ಪಾಡ್ನಗ ಒಂತೆ ಜಾಗ್ರತೆ ಇಪ್ಪೊಡು ತುಂಡಾಪನ ಚಾನ್ಸ್ ಇಪ್ಪುಂಡು ಅಂದರೆ ಭಾರಿ ಜಾಗ್ರತೆ ಇಡು ಹೊರಾನೆ ಪಾಡೋಡು ಬೇಗ ಅಲೆಂಚ ಇತ್ತೆ ಒಂದು ಕುಡೊಂಜಿ ಸೈಡ್ ಕಾಯೋಡು ಲಾಯ್ಕಡು ಗ್ಯಾಸ್ ಮಸ್ತ್ ಸ್ಲೋದಿಲೆ ಇತ್ತೆ ಒಂದೇನು ಮುಚ್ಚಿದೊಂಜಿ 5 ನಿಮಿಷ ಕುಡ ಬೇಯ್ಪಗ ಕುಡೊಂಜಿ ಸೈಡ್ ಹೆಚ್ಚ ಕಾಯರ ಪುರ್ತಿಚ್ಚಿ ಆಂಡು ಇತ್ತೆ ಕುಡೊಂಜಿ ಸೈಡ್ಲ ಬೇಯ್ತುಂಡು ನಮ್ಮೈತೆ ದೆಪ್ಪುಗ ಪ್ಲೇಟ್ ಪಾಡೊಂದುಲ್ಲೆ ಅನ್ನೊಂದೆನತ್ತೆ ತುಲೆ ಏತ್ ಲಾಯ್ಕ್ ತೋಜುಂಡು ಉಬ್ಬುದು ಭಾರಿ ಶೋಕ್ ಆತುಂಡು ಫ್ರೆಂಡ್ಸ್ ಮಂತು ತುಲೆ ಭಾರಿ ಟೇಸ್ಟಿ ಆಪುಂಡು ಎನ್ನ ಚಾನಲ್ ಇಷ್ಟ ಅಣ್ಣ ನಿಕ್ಲಿಗ್ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ thank you.